Hi guys, welcome our mini vlog. Ini Sunday anca jal clean waltundullo lalu. Muka yang kalau ada mencium gara pada pundullah. Ay sound nung gara padu no. Al bajje nung gara arda na entar palu no martu arda. Tende nung gara padu bayar dipun. Ada lijan technical item masta lich. And guys, ಬಿಡ್ಪದು ರೆಡ್ ಬಜೆಟ್ ಬಿಡ್ಪಾಯಿ ಮೊನ್ನೆ ದಿನ ಬಿಡ್ಪದುಂಡು ಅಂತೆ ನಂಗೆ ಇಲ್ಲಿ ಕೂಡ ಒಂಜಿ ದಿನ ಬಿಡ್ಪಾಯಿ ಒಂದು ದೊಡ್ಡ ಮುಂಚೆ ಕೊಯ್ತಿನಾತಿ ನಾನು ಅಂತೆ ಉಂಡು ಕೊಯ್ತಿ ಚಿನ್ನಲ್ಲ ಎಷ್ಟು ಸುಂದರ ದೀಪನೊಂದು ಗತ್ತಿತ್ತಿನ ಕಮೆಂಟ್ ಮಾಡ್ಲೇ ನೀರ್ಲ ಮಜ್ಜಿದ ತುಂಡುಲ ಗೈಸ್ ಇಂಕಲಾಂಡು ಬಿಡ್ಪಾರ್ದು ನಾನು ಇಲ್ಲ ಪಪ್ಪನು ನನ್ನ ನೆಕ್ಸ್ಟ್ ಮೀನು ಬ್ಲಾಗ್ ಇರ್ತಿಕ್ಕಿಗ ಬಾಯ್.